ಮತ್ತೊಂದು ದೇವರನ್ನ ಸೇವೆಯನ್ನು ಸದಾ ಮತ್ತೊಂದು ಈ ಕಾರ್ಯಕ್ಷೇತ್ರ ಪಂಡ ದೇವರನ್ನ ಸೇವೆಯನ್ನು ಆ ಕ್ಷೇತ್ರ ಎಲ್ಲಿಯ ಮಟ್ಟಿಲಿಂದ ಆಂಡಲ ಅಲ್ಪ ತುಕ್ಕುಟ್ಟದ ಮಟ್ಟಿಗೆ ಪಂಡ ವಿಠೋಬಾ ರುಕುಮಾಯಿ ಭಜನಾ ಮಂದಿರ ಅಂದ ಪಂಡ ಬಾರಿ ಆ ಒಂಜಿ ದೇವರನ ಸಾನ್ನಿಧ್ಯ ಎಡ್ಡೆ ಕುದರ್ಬೋಯಿನ ಸಾನ್ನಿಧ್ಯ ಆದಿತ್ತು ಅಂಚಿದಿನ ಆ ಒಂಜಿ ಸಾನ್ನಿಧ್ಯ ಇನಿ ಮಾತೆಲ್ಲ ಒಟ್ಟಿಗೂ ಸೇರಿದು ಆ ಒಂಜಿ ದೇವರನ ಆ ಸಾನ್ನಿಧ್ಯನ ಬೆಳಗಾವುದು ಮುಖ್ಯವಾದ ಆ ಒಂಜಿ ಕಟ್ಟಡನ ಹೊಸತ್ತಾದ ನಿರ್ಮಾಣ ಮಲ್ತದು ಅಲ್ಪ ದೇವರನ್ನು ಪ್ರತಿಷ್ಠಾಪನೆ ವಿಠೋಬಾ ರುಕ್ಮಾಯಿ ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತದು ಆ ಒಂಜಿ ಪೊರ್ಲುನು ನಮ್ಮ ಆ ಬ್ರಹ್ಮಕಲಶೋತ್ಸವದ ಪೊರ್ಲುನು ನಮ್ಮ ತೂವಡು ಒಂದು ಪನ್ಪುನ ಒಂಜಿ ದೃಷ್ಟಿ ನೋಡು ಮುಖ್ಯವಾದ ದೇವರನ್ನ ಆ ಸೇವೆಯನ್ನು ಮಲ್ತದು ಅಲ್ಪೆ ಅವೇ ಪ್ರಕಾರ ಅವೇ ಪ್ರಕಾರ ದೇವರನ್ನ ಒಂಜಿ ಬಾಲಾಲಯಡು ದೇವರನ್ನು ಪ್ರತಿಷ್ಠಾಪನೆ ಮಾಡ್ತದೆ ಸಂಕೋಚಲ ಮಾಡ್ತದೆ ಅಂಚೆನೆ ಐಕ್ ಓಡಾತಿನ ಕರ್ಮಾಂಗಳೇನು ಕೂಡ ನಾವು ಮಾಡ್ತದೆ ಇನ್ನಿತ ದಿನ ದೇವರನ್ನ ಒಂಜಿ ಮಂದಿರದ ಪ್ರತಿಷ್ಠಾಪನೆ ಆಪುನ ತುಂಬು ಶಿಲಾನ್ಯಾಸ ಮಲ್ಪೊಡು ದೇವರನ್ನ ಆ ಒಂಜಿ ದೇವಸ್ಥಾನ ಭಜನಾ ಮಂದಿರನ ಕಟ್ಟು ನೆಡ್ದುಂಬು ನಮ್ಮ ಉವೇ ಒಂಜಿ ಕಟ್ಟಡ ಕಟ್ಟು ನೆಡ್ದುಂಬು ಶಿಲಾನ್ಯಾಸ ಮಲ್ಪು ಹೆಸರುಗಲ್ಲಬಾರ್ದು ಅಂಚಾದ ಪುನಗ ನಮ್ಮ ಇಂದ್ರಾವಡು ದೇವಸ್ಥಾನ ಅವಡು ಅವೇ ಪ್ರಕಾರ ದೈವಸ್ಥಾನ ಅವಡು ನಮ್ಮ ಮುಖ್ಯವಾದ ಅಲ್ಪ ಶಿಲಾನ್ಯಾಸ ಮಲ್ತದೆ ಐದು ಲೋಕ ಮುಂದುವರಿಪ ಅಂಚಾದ ಪುನಗ ನಮ್ಮ ಇನ್ನಿತ ದಿನ ಶಿಲಾನ್ಯಾಸದ ಕಾರ್ಯಕ್ರಮನ ದೀವಂದ ಅಂಚನೆ ನನ್ನ ದುಂಬು ಆ ಒಂಜಿ ಶಿಲಾನ್ಯಾಸದ ಮುಹೂರ್ತನ ದೇವರು ಸುಮೂರ್ತಪಡಿಸಾದುಕೊಳ್ಳೋದು ದುಂಬು ಬಣ್ಣ ಮುಖ್ಯವಾದ ಆ ಒಂಜಿ ದೇವರನ್ನ ಕ್ಷೇತ್ರನ ಇನ್ನಿತ್ತಿಟ್ಟು ಬೊಕ್ಕ ನಮ್ಮ ಪ್ರಾರಂಭ ಮಲ್ಪುವ ಕೆಲಸ ಮಲ್ಪರೆ ಆ ಕೆಲಸ ಮಲ್ಪರೆಗೆ ನಮ್ಮ ಒಂದು ಒರಿಯೋರಿಯಾಡ್ದ ಆಪನ ಕೆಲಸ 10 ಜನ ಒಟ್ಟಿಗೂ ಸೇರಿದು ಮಲ್ಪುನ ಸೇವೆ ಎಂದು ಅಂಚಾದ ಪುನಗ ಸಹಾಯಕ್ಕೆ ಪುನಗ ಮಾತೆಲ್ಲ ತಾನು ತುಂಬು ಪಂಡಿತ ಬರ್ತದೆ ಆ ಒಂಜಿ ಕ್ಷೇತ್ರನ ಆಯ್ನಾತ್ ಬೇಗ ಕಟ್ಟಡ ನಿರ್ಮಾಣ ಆದ ಆಯ್ನಾತ್ ಬೇಗ ಬ್ರಹ್ಮಕಲಶೋತ್ಸವ ಪಂಡ ಬರ್ಪೆ ವರ್ಷ 75ನೇ ವರ್ಷ ಅಂಚಿದ್ರ ಆ ಒಂಜಿ ದೇವರನ ಸಾನ್ನಿಧ್ಯ ಪ್ರಾರಂಭ ಆದ ಪಂಡ ದೇವರನ ಒಂಜಿ ಸಾನ್ನಿಧ್ಯನ ಪ್ರತಿಷ್ಠಾಪನೆ ಮಾಡ್ತದೆ 75ನೇ ವರ್ಷ ಆಪುಂಡು ಅಂಚಿದ್ರ ಒಂಜಿ 75ನೇ ವರ್ಷಡು ಹೊಸತ್ತು ಒಂಜಿ ಮಂದಿರ ಆ ವಿಠೋಬಾ ರುಕುಮಾಯಿ ದೇವರನ ಮಂದಿರ ನಿರ್ಮಾಣ ಅದು ಅಲ್ಪ ದೇವರನ ಪ್ರತಿಷ್ಠಾಪನೆ ಅದು ಆ ಹೊಸ ಒಂಜಿ ಮಂದಿರೋಡು ನಮ್ಮ ಆ ಒಂಜಿ ದೇವರನ ಬ್ರಹ್ಮಕಲಶ ಪುನಃ ಸುಯೋಗನ ದೇವರು ನಂಗೆ ಮಾತೆರೆಗಳ ಅನುಗ್ರಹ ಮಲ್ಪಾದುಕೊಳ್ಳಡು ದೇವರನ ಒಂಜಿ ಸೇವೆ ನಿರ್ವಿಘ್ನ ಮುಖೇನ ದೇವರ ನಡಪಾದುಕೊಳ್ಳಡು ಮಾತೆರ್ನ ಕೈಡ್ಲ ಮಾತೆರ್ಲ ಬರ್ತದೆ ಸಹಾಯ ಮಲ್ತಂದು ತಾನು ತುಂಬು ಪಂಡದು ಸಹಾಯ ಮಲ್ತದು ದೇವರನ ಒಂಜಿ ಸೇವೆಡು ಮಾತೆರ್ಲ ಭಾಗಿಯಾವಡು ಅಲ್ಪ ದೇವರ್ಲ ಸೇವೆಯನ್ನು ಕೊರ್ನ ಸೇವಾರ್ಥಿಗಳಿಗೆ ಅಂಚನೆ ಧನು ಮನ ಧನುಡ್ದ ಅವರ ಕೊರ್ನ ಸೇವೆಯನ್ನು ಕೊರ್ನ ಸೇವಾರ್ಥಿಗಳಿಗಲ ಆ ವಿಠೋಬಾ ರುಕುಮಾಯಿ ದೇವರು ಪೂರ್ಣಾನುಗ್ರಹ ಮಲ್ಪಾವಡು ಉತ್ತರ ಶ್ರೇಯಾಭಿವೃದ್ಧಿ ಪಡಿಸಾದು ದುಂಬುಗು ನಡಪನ ಪೂರ ಕಾರ್ಯಕ್ರಮನ
ವಿಠೋಬ ರುಕುಮಾಯಿ ದೇವರು ನಿರ್ವಿಘ್ನ ಮುಖೇನ ನಡಪಾದ ಆರ್ನ ನಂದಾದೀಪ ವಾರೀತಿ ಬೆಳಗುಂಡ ತದ್ರೀತಿ ಮಾತೆರ್ನ ಬಾಳುವೆನ್ನ ಬೆಳಗಾವಡು ಎಡ್ಡ ರೀತಿ ಹಿಡಿದ ಅವರ ದೇವರನ್ನ ಸೇವೆನ ಮಲ್ಪನ ಸುಯೋಗನ ಮಾತೆರೆಗಳ ಅನುಗ್ರಹ ಮಲ್ಪಾದ ಮಾತೆರ್ನ ಕೈಗಳ ಸೇವೆನಿಗೆ ತುನ್ನ ಆ ಒಂಜಿ ಸೌಭಾಗ್ಯನ ದೇವರು ಹೊರಡು ಮಾತೆರಲ್ಲ ದೇವರಿಗೆ ಸಹಾಯ ಮಲ್ಕೊಂಡು ದೇವರಿ ಕ್ಷೇತ್ರಗಳು ಬೆಳಗಡು ತನ್ಮೂಲಕ ದೇವರು ಬೆಳಗಲಕ ಮಾತೆರನ್ನ ಬೆಳಗ ಪಡೆದು ದೇವರನ್ನ ಪದ ತಮರಡು ಆ ವಿಠೋಬ ರುಕುಮಾಯಿ ದೇವರನ್ನ ಪದ ತಮರಡು ಗ್ರಾಮ ದೇವರಾಯನ ಸೋಮನಾಥ ದೇವರನ್ನ ಭಗವತಿ ದೇವರನ್ನ ದುಂಗುದಿ ಒಂದು ಅಂಚನೆ ಅಕಲಕಲ್ನ ಸಕುಟುಂಬದ ದೈವ ದೇವರನ್ನ ದೇವರು ಅಕಲಿಗೆ ಆಯುಷ್ಯನ ಆರೋಗ್ಯನ ಮಾತೆರನ್ನ ಕರುಣಿಸಾದು ಸಹಾಯ ಮಲ್ತದ ಅತ್ಯ ಭಕ್ತಾದಿಯುಳ್ಳ ಬತದ ದೇವರನ್ನ ಸೇವೆಯನ್ನು ಸದಾ ಪಂಡ ವಿಠೋಬ ರುಕುಮಾಯಿ ದೇವರನ್ನ ನಮ್ಮ ಆ ಒಂಜಿ ಭಜನಾ ಕಾರ್ಯಕ್ರಮದ ಏಕಾಹ ಭಜನಾ ಕಾರ್ಯಕ್ರಮದ ಅಲ್ಪ ನಮ್ಮ ತೂವೊಂದು ಪಂಡ ಕೊಟ್ಟದ ಮಾತ ಭಕ್ತಾದಿಯುಳ್ಳ ಬತದ ದೇವರಿಗೆ ಸೇವೆಯನ್ನು ಅರ್ಪಿತ ಮಲ್ಕೊಂಡು ಅಂಚನೆ ದೇವರನ್ನ ಆ ಒಂಜಿ ಕಟ್ಟಡಗೋಸ್ಕರ ಮಾತೆಲ್ಲ ತಾನು ದುಂಬು ಒಂದು ಬರ್ತದೆ ಆ ಒಂಜಿ ದೇವರಿಗೆ ಸೇವೆ ಕೊರ್ಪಾದ ದೇವರನ್ನ ಕಟ್ಟಡ ಆಯ್ನಾತ್ ಬೇಗ ನಿರ್ಮಾಣ ಆದ ಬರ್ಪಿ ವರ್ಷನೇ ಆ ಒಂಜಿ ಬ್ರಹ್ಮ ಕಲಶೋತ್ಸವದ ಒಂಜಿ ತೂಪುನ ಸುಯೋಗ ನಂಗೆ ಮಾತೆರೆಗಳ ಬರಡು ಎಂದುಕೊಂಡದು ವಿಠೋಬ ರುಕುಮಾಯಿ ದೇವರನ್ನ ಪಾದತ ಮರಡು ಭಕ್ತಿಡು ನಮ್ಮ ಪ್ರಾರ್ಥನೆ ಮಂತೋನ್ಗ ಮಂಗಳಂ ಭಗವಾನ್ ವಿಷ್ಣು ಮಂಗಳಂ ಮಸೂದನ ಮಂಗಳಂ ದೇವಕಿ ಪುತ್ರೋ ಮಂಗಳಂ ಗರುಡಧ್ವಜ ವಿಠೋಬ ರುಕ್ಮಾಯಿ ದೇವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ವಿಠೋಬ ರುಕ್ಮಾಯಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಬೇರೆ ನೆರವೇರಿಸಿರಲಿ ಮಾತೆಲ್ಲ ಅಂಜನೆ ಇಂಥ ಕಾರ್ಯಕ್ರಮವನ್ನು ಇಂಥ ಕಾರ್ಯಕ್ರಮ ಸುಳ್ಳು ನಡೆದ ಆ ಒಂಜಿ ಬ್ರಹ್ಮ ಕಲಶೋತ್ಸವದ ಆ ಒಂಜಿ ಸಂಭ್ರಮ ಧೂಪನ ಸುಯೋಗ ನಂಗೆ ಮಾತೆರೆಗಳ ದೇವರ ಅನುಗ್ರಹ ಮಲ್ಪಾದೆ ಆ ಒಂಜಿ ದೇವರನ ಅನುಗ್ರಹ ಅಂತ ಅವರ ಮಾತೆರ್ನಲ ಸಕುಟುಂಬಲ ಅಭಿವೃದ್ಧಿ ಬರಡು ಮೂಲಕ ದೇವರ ಅನುಮತಿ ಬರಡು ಅಕಲಕಲ ಇಷ್ಟಾರ್ಥ ದೇವರು ನೆರವೇರಿಸಾದ ಒಂಜಿ ತೊಡಗು ಅವು ಪೂರ ನಿವಾರಣೆ ಆದ ಬಣ್ಣ ಮುಖ್ಯವಾದ ಧನ ಸಹಾಯನೆ ಕೊಡಿಕೆ ಮಾತೆರ್ಲ ತಾನು ದುಂಬು ಅಂದುಕೊಂಡದು ಬತ್ತದ ದೇವರನ್ನ ಆ ಒಂಜಿ ಕೈಂಕರ್ಯೋಡು ಪಾಲ್ಗೊಳ್ಳುವುದು ದೇವರನ್ನ ಸೇವೆನ ಮಲ್ಪಲಕ ದೇವರು ಅನುಗ್ರಹ ಮಲ್ಪಾದ ಕಾಪಾಡ್ದು ಕೊರಡು ದೇವರನ್ನ ಒಂಜಿ ಆ ಒಂಜಿ ಬ್ರಹ್ಮ ಕಲಶದ ಶುಭ ಸಂದರ್ಭ ಉಂಟು ನಮ್ಮ ಮಾತೆರ್ಲ ಆಯ್ನಾತ್ ಬೇಗ ಕಾತೊಂದು ಪೂಗ ದೇವರನ್ನ ಒಂಜಿ ಪೂರ್ಣ ಅನುಗ್ರಹ ಮಾತೆರೆಗಳ ಉಂಟಾದ ದೇವರನ್ನ ಸೇವೆನ ಮಲ್ಪನ ಸುಯೋಗನ ಮಾತೆರೆಗಳ ಅನುಗ್ರಹ ಮಲ್ಪಾದ ಮಾತೆರೆಗಳ ಉತ್ತರ ಶ್ರೇಯಾಭಿವೃದ್ಧಿ ಪಡಿಸಾದು ಕೊರಡು ಅಂದ್ಕೊಂಡದು ದೇವರಡ ನಮ್ಮ ಪಣ್ಣ ವಿಠೋಬ ರುಕ್ಮಾಯಿ ದೇವರಡಲ ಕಾಮ ದೇವರಡಲ ಅಪ್ಪೆ ಭಗವತಿಡಲ ನಮ್ಮ ಭಕ್ತಿಡು ಪ್ರಾರ್ಥನೆ ಮತ್ತೊಂದು ಈ ಶುಭಗಳಿಗೆಡು ದೇವರನ್ನ ಒಂಜಿ ಶಿಲಾನ್ಯಾಸ ಮತ್ತಿಲ್ಲ ದೇವರ ಪೂರ್ಣಾನುಗ್ರಹ ಮತ್ತು ಕಾಪಾಡ್ತಿರೋಣ ಮಹಾಗಣಪದ ಎನ್ನ
ಮಂದಿರದ ಬೇರೆದ ಫುಲ್ ಉಸ್ತುವಾರಿ ಕಾಂಟ್ರಾಕ್ಟರ್ ಉಸ್ತುವಾರಿ ಉಮೇಶ್ BM ಬೇರ್ಲ ಮಂದಿರದ ಪ್ರಸಾದ ಸ್ವೀಕಾರ ಮಾಡ್ಕೊಂಡು ವಿನಂತಿ ಬಂದದಲ್ಲ. ಮಂದಿರ ಭಜನಾ ಮಂದಿರ ಇನ್ನೇ ಶಿಲಾನ್ಯಾಸ ನಡೆತಿದ್ದೇನೆ. ಅತಿ ಶೀಘ್ರವಾದ ಮಂದಿರ ನಿರ್ಮಾಣ ಮಾಡಿಕೊಡು, ಅದಕ್ಕೆ ಜನಗಳ ಮಾತೆಲ್ಲ ಸಹಕಾರ ಕೊಡು ಅಂತ ಅದಕ್ಕೆ ಅನ್ನೋದಿಲ್ಲ. ತೊಕ್ಕೊಟ್ಟದ ಈ ಒಂಜಿ ವಿಠೋಬ ರುಕ್ಮಯ್ಯ ಭಜನಾ ಮಂದಿರ ಇಡೀ ತೊಕ್ಕೊಟ್ಟು ಉಳ್ಳಾಲ ಪರಿಸರಕ್ಕೆ ಭಜನಾ ಮಂದಿರಲೆಗೆ ಮಾತೆಕ್ಲ ಆದರ್ಶವಾದಿತ್ತನಂಚಿನ ಭಜನಾ ಮಂದಿರ ಮುಲ್ತ ದೇವರನ ಸಾನ್ನಿಧ್ಯದ ಇಡೀ ನೇರ್ದಾತ್ರ ಈ ಭಾಗಡ್ ಧಾರ್ಮಿಕವಾದ ಸಾಮಾಜಿಕವಾದ ಆದ ಎಷ್ಟೋ ಜನ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಮಲ್ಪೆರೆಗೆ ಕಾರಣ ಆತಿನಂಚಿನ ಭಜನಾ ಮಂದಿರ ಅತ್ಯಂತ ಪುರಾತನ ಮಂದಿರನ್ನು ನವೀಕರಣ ಮಲ್ಪಡೊಂದು ನಮ್ಮ ಮುಲ್ತ ಹಿರಿಯಕ್ಕೆ ಪೂರೆಲ್ಲ ಸಂಕಲ್ಪ ಮಲ್ತದೀನಿ. ನಮ್ಮ ಪೂಜ್ಯ ಶೇಖರನ್ನೇ ಶಿಲಾನ್ಯಾಸ ಮಲ್ದೇರು ಅರ್ನ ಕೈಟ್ ಶಿಲಾನ್ಯಾಸ ಆಯ್ಬಕ್ಕ ಅವು ದಾಲ ತೊಂದರೆ ದೇವತಾ ಕಾರ್ಯಲು ಅತ್ಯಂತ ಯಶಸ್ವಿಯಾದ ನಡಪುಂಡು ಪೂರಲ ಅಂಚಾದ ಈ ಮಂದಿರ ಶೀಘ್ರಾತಿ ಶೀಘ್ರ ಬಾರಿ ಪೊರ್ಲುದ ಮಂದಿರ ಅದು ನಂಗೆ ಮಾತೆರೆಗ್ಲ ಭಕ್ತರಿಗೆ ಭಕ್ತಿದ ಈ ಒಂದು ಮಂದಿರ ಅದು ಲೋಕಾರ್ಪಣೆ ಖಂಡಿತ ದೇವರ ಆಶೀರ್ವಾದ ಮಲ್ಪೋಡು ಈ ಒಂಜಿ ಕೆಲಸ ಕಾರ್ಯ ಬೇಗ ಆವಡ ಬಂದ ದೇವರ ಪ್ರಾರ್ಥನೆ. ಆ ಗಣಪತಿ ದೇವರನ್ನು ದುಂಬುತ್ತಾದಿ ಒಂದು ಗ್ರಾಮದ ಗ್ರಾಮದ ದೇವದ ಪಾದವಿರಂದ ಗಡ್ಡಬರೊಂದು ವಿಶೇಷವಾದ ವಿಠೋಬ ರುಕ್ಮೈ ದೇವಸ್ಥಾನದ ಇನಿ ಪುನರ್ ಪ್ರತಿಷ್ಠಾ ಶಿಲಾನ್ಯಾಸ ಮಂದಿರ ನಮ್ಮ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ AG ಶೇಖರ್ ಬಕ್ಕ ಮಾತಾ ನಮ್ಮ ವೈದ್ಯನಾಥ ಸ್ಥಾನದ ಪೂಜಾರಲು ಅಂಜನ ಮಾತಾ ಮಕ್ಕಳ ಸಮ್ಮುಖಡ್ ಆಂಡ್ ಆ ದೇವರು ಪರಿಪೂರ್ಣವಾಗಿ ನಿಂಚಿನ ಆ ವಿಠೋಬ ರುಕ್ಮೈ ಅನುಗ್ರಹವನ್ನು ಕೊರದು ಆಯ್ನಾತ್ ಬೇಗ ಆ ದೇವರನ ಮಂದಿರ ಆದ ಆಯ್ನಾತ್ ಭಕ್ತರನ ಒಂದು ಅನುಗ್ರಹ ಪ್ರಾಪ್ತಿ ಅವಡೊಂದು ಭಕ್ತಿಪೂರ್ವಕವಾದ ದೇವರ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ. ವಿಶೇಷವಾದ ಓಲು ಭಜನಾ ಮಂದಿರ ಉಂಡ ಆ ಭಜನಾ ಮಂದಿರದ ಅವಳು ವಿಭಜನೆ ಹೆಜ್ಜಿಗೆ ಅಂಚಾದ ವಿಠೋಬ ಭಜನಾ ಮಂದಿರ ಭಾರಿ ವರ್ಷೋಡಿಂಚ ಭಾರಿ ನೆಟ್ಟು ಇತ್ತನಂಚಿನ ಭಜನಾ ಮಂದಿರ ಇನಿ ಮೂಲು ಶಿಲಾನ್ಯಾಸ ಆಪನ ಪೊರ್ತರು ಮಾತರ್ನಲ್ಲ ಮೋನೆಡಿಗೆ ಎಂಚಿನ ಖುಷಿ ಉಂಡ ಅವೇ ರೀತಿ ಆಯ್ನಾತ್ ಬೇಗ ಭಾರಿ ಪೋರ್ಲು ಭವ್ಯವಾಯಿನ ಸುಂದರವಾಯಿನ ಭಜನಾ ಮಂದಿರ ಬಾಕಿ ತಕ್ಲೆ ಮಾದರಿ ಆಪನ ರೀತಿ ಓಲ್ಲ ಆತಿಜಿ ಪನ್ಪುನ ಲೆಕ್ಕಾಚಾರ ಆ ರೀತಿ ರಾವಡು ಮಾತೆರೆಗ್ಲ ಐಕ ಆರ್ಥಿಕವಾದ ಶಕ್ತಿ ಕೊರ್ಪುನಂಚಿನ ಶಕ್ತಿ ವಿಠೋಬ ದೇವರಿಗೆ ಇಪ್ಪರೆ ಐತ ಒಟ್ಟಿಗೆ ನಮಲ ಐತ ಒಟ್ಟಿಗೆ ಉಲ್ಲಾ ಪನ್ನೊಂದು ಭಜನಾ ಮಂದಿರ ಆಯ್ನಾತ್ ಬೇಗ ಲೋಕಾರ್ಪಣೆ ಅವರು ನೆತ್ತ ಶಕ್ತಿ ಎಂಚಿನ ಅಂದು ಬಾಕಿ ತಕ್ಲೆ ಮಾತರೆ ಗೊತ್ತುಂಡು ನಾನಾತ್ ಎಡ್ಡೆ ಭಾವನೆ ಬರಡೆಂದು ದೇವರೆಡ್ಡೆ ಪ್ರಾರ್ಥನೆ. ದೇವರನ್ನ ಎಲ್ಲ ರೀತಿಯ ಸೇವೆ ಕೊಟ್ಟು ನಂಚಿನ ಯೋಗ ಭಾಗ್ಯ ಶಕ್ತಿ ಐಶ್ವರ್ಯನ ದೇವರ ಭಾಗ್ಯ ಈ ಮಂದಿರದ ಸೇವೆ ಪ್ರತಿ ಕ್ಷಣ ಸೇವೆ ಮಾಡ್ಕೊಂಡು